ಚಾರ್ಜ್ ಖಾಲಿ ಮಾರೆ ಸಾರ್. ಮೇನ ಏಪಲ ಚಾರ್ಜ್ ಜೆಪ್ಪುನಾಗ ಚಾರ್ಜ್ ಎಂಚಿನ ಸಂಚಿ ಸಾವಿಯ ಲಕ್ಯ ಲಕ್ಯ ಓ ಲಕ್ಯ ಏ ಜೆಪ್ಪ ಮಾರೆ ಲಕ್ಕಿ ಮೊಬೈಲ್ ಬೆಚ್ಚದನ್ನು. ಆಯ್ತಾ? ಮೂಲ ಮೊಬೈಲ್ ಬೆಚ್ಚಡ್ ಸೈತನು. ಬೆಚ್ಚಾಣ ಫ್ರಿಜ್ ಇಡ್ದಿಲ್ಲ ಪೊಕ್ಕಡ ಜಪ್ಪರುಡಿ. ಫ್ರಿಜ್ ಇಡ. One eternity later. Mobile ಉಂಟು, ಮೊಬೈಲ್ ಮೂಲೆ ಇತ್ತು. ಏ ಅಭಿ, ಮೊಬೈಲ್ ಉಂಡು. ಮೊಬೈಲ್ ಫ್ರಿಜ್ ಇಡು. ಫ್ರಿಜ್. ಓ ದೇವರೇ, ಲಗಡಿ ಕೊರಿಯೇನ ಅಂದು ಫ್ರಿಜ್ ಓಳು ತೀತೆ ಮಾರ್ರೆ ದೇವರೇ. ಹಾ, ಮುಲಿಜ್ಜಿ ಅಭಿ, ಈ ಪೊಕ್ಕಡೆ ನನ್ನ ಮುಲಿಜ್ಜಿ. ಉಂಡ್ಯಾ ಅಲ್ಲೇ ಮಿತ್ತು. ಫ್ರೀಸರ್. ಅಯ್ಯೋ ದೇವರೇ, ನಮ್ಮ 30,000ದ ಮೊಬೈಲ್ನ ಫ್ರೀಸರ್ ದೀತ ಲಕ್ಕ ಕಿರಿಯೇನ ಅಂದು ಸೈತ್ಯ పోతుంಡು. ಇಂದೇ ಓ ಫ್ರಿಜ್ ಇರ್ತೀಯರ ಒಂದೆಂಚಿನ ಬಂಗುಡೆನ ಮಾರ. ಏದ ಮನೆ ಕಡೆ ಫ್ರಿಜ್ ಇಡಿದಿಯಾರ ನೀಯೇ.